ನಮ್ಮ ಇತ್ತೆ ಬಿಸಿ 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 ಕಾಫಿ ಪರಂತುಳ್ಳ. ಸೊ ಫೈನಲಿ ವಿ ಆರ್ ರೀಚ್ಡ್ ಟು ಬ್ಯಾಂಗ್ಳೂರ್. You have arrived. ವಿನೀಶ್ ದೂರ ಬಿದ್ದಾಡ್ದೀನಿಗೆ ಕಾರ್ ಪೂರ ರೆಡಿ ಆತಂಡು ಒಡೆಗ ಪಾರೆ ಕಾರ್ ಪೂರ ರೆಡಿ ಆತಂಡು ಪೋರೆಗ್ ದೂರ ಸೊ ಫ್ರೆಂಡ್ಸ್ ಮಾತೆ ರೆಗ್ಲ ಮಾತಾ ಮೋಕೆದ ಬಂಧು ಮಿತ್ರ ರೆಗ್ಲ ಹರೇ ರಾಮ್ ಹರೇ ಕೃಷ್ಣ ಪನ್ನೊಂದು ವಿಡಿಯೋ ಇನ್ನು ಸ್ಟಾರ್ಟ್ ಮಾಡ್ಬೇಕ. ಇನ್ನು ವಿನೀಶ್ ಅಂತ ಯಾರತ್ತ ಇಂಚ ಪಿದಾರ್ದೆ ಬಂದು ಯಾನ್ ಇಂಚ ಪಿದಾರ್ದೆ ಕಲ್ನ ಕಾರ್ ರೆಡಿ ಆಗ್ತಂಡು ಇನ್ನು ಪೋರೆಗ್ ಒಂಜಿ ಕಡೆಕ್ ನಿಕುಲು ಎನ್ನದಿ ಪರಿಯ ಇತ್ತೆ ಉಂಡದೆ ಕರೆಕ್ಟ್ ಆದ ಗಂಟೆ ಪದ್ರ ಆಡಾತಂಡು ಮುಟ್ಟ ಬರೋದು ಗಂಟೆ ಕರೆಕ್ಟ್ ಆದ ಪದ್ರ ಆಡಾತಂಡು ಫ್ಲಾಶ್ ಹಾಕೊಂಡು ಲೈಟ್ ಗಂಟೆ ಕರೆಕ್ಟ್ ಆದ ಪದ್ರಾಡ್ ಗಂಟೆ ರಾತ್ರಿ ಈ ಟೈಮ್ಗೆ ಎಂಕುಲು ಒಡೆಗ ಪೋಂದಿಲ್ಲ ಒಡೆ ಗೊತ್ತುಂಡಿ ಎಂಕುಲು ಆ್ಯಕ್ಚುಲಿ ಬ್ಯಾಂಗ್ಳೂರ್ ಪೋಂದಿಲ್ಲ ಬ್ಯಾಂಗ್ಳೂರ್ ಅಲ್ಲ ಇಂಚಿ ಎಂಕುಲು ಬ್ಯಾಂಗ್ಳೂರ್ ಉಪ್ಪಿದಡೊಂದುಲ್ಲ ಅಂಚನೆ ಬೊಕ್ಕ ಎಂಕಲ್ನ ಇನ್ನಿದಾಯಿಗೆ ಯಾನ್ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಪನ್ನಿಕಲಿ ಪೂರ ಕ್ವಶನ್ ಇಪ್ಪರಿಯ ಉದಯ ಪಂಡ ಎಂಕಲ್ನ ವೈಷ್ಣವಿ ಮೇಡಮ್ ಮಸ್ತ್ ಬ್ಯುಸಿ ಉಲ್ಲೇರಿನಿ ಅಂಚಾದ ಯಾನ್ ಸ್ಟಾರ್ಟ್ ಮಾಡ್ತೀನಿ ವಿಡಿಯೋ ನಿಕಲೆ ತೂವಾರಂಡ ತೂಲೆ ಯಾನ್ ವಿಡಿಯೋ ಮಲ್ಪನ ಆರ್ಯ ಬೊಬ್ಬೆ ಬಾಡ್ವಿ ಈಕ್ ಮೇರೆ ಆಯನ ಸಂಬಂಧ ಮಲ್ಪರೆ ಅಲ್ಪ ಹೊಂತಿದ್ದೀನಿ. ಸೊ ಬ್ಯಾಂಗ್ಳೂರ್ ಪೋಂದಿಲ್ಲ ದಾಯಿಗೆ ಬ್ಯಾಂಗ್ಳೂರ್ ಪೋಂದಿಲ್ಲ ಪಂಡ ಎಲ್ಲ ಕಾಂಡೆ ನಮ್ಮ ಬ್ಯಾಂಗ್ಳೂರ್ ಏರ್ಪೋರ್ಟ್ ಬರೋದಿಲ್ಲ. ಸೊ ಅರೆಲ್ಲ ಎತ್ತ ಬರ್ರೆ ನಮ್ಮ ಲಾಸ್ಟ್ ಟೈಮ್ ಬಾಂಬೆ ಬೋದಿತ್ತ ನಿಕುಲ್ ಪೂರ ತೂತಾರೆ ವೀಡಿಯೋಡು ಪೋಸತಿ ಎಂಕುಲು ಪೋನಾಗ ಅಟೀಲ್ ಗಿಟೀಲ್ ಪೂರ ಮಾಲ್ತೋ ಟ್ರಕ್ಕಿಂಗ್ ಟ್ರಿಪ್ ಹೋಪಿಲಕ್ಕ ಪೋತ ಈ ಸತಿ ಅಂಚೆ ಬರೋದಲ್ಲ ಈ ಸತಿ ಗಟ್ಟಿ ಬಂಜಾರ ಇಲ್ಲಾಡಿ ಒನಸ್ ಮಲ್ತದ ಇತ್ತೆ ರಾತ್ರಿ 12 ಗಂಟೆ ಪಿದಾಡಲ್ಲ ನಮಕ್ ಬೇಗ ಪೋಡು ಎಲ್ಲ ಕಾಂಡೆ 2 ಗಂಟೆಗೆ ಬ್ಯಾಂಗ್ಳೂರು ಏರ್ಪೋರ್ಟ್ ಬರೋದಿಲ್ಲ ರಮ್ಮ. ಸೊ ಅಮ್ಮನೊಂಜಿ ನೀ ಪಿಕಪ್ ಮಲ್ಪಗ 1 ವರ್ಷ ಬುರ್ದು ಬರೋದಿಪ್ಪುನು. ಸೊ ತುಕ ಎಂಚೆಪ್ಪುನು ಅಮ್ಮನ ಎಕ್ಸೈಟ್ಮೆಂಟ್ ಆ್ಯಂಡ್ ಬುಕ್ ಒಂಜಿ ಗುಡ್ ನ್ಯೂಸ್ ದಾದ ಪಂಡ ಎಂಕುಲು ಫಸ್ಟ್ ಟೈಮ್ ಇನಿ ಲಾಂಗ್ ಟ್ರಿಪ್ಗೆ ಎಂಕಲ್ನ ಎಲ್ಲಿ ಚೆರಿನ್ ಲೆತ್ತಂಪು ಒಂದಿಲ್ಲ ಆರ್ಯನ್ ಲೆತ್ತಂಪೋರೆ ಆಪುಜಿ ಬಂಗ ಹಾಪುಂಡು ಅಂಚಾದ ಚೆರಿನ್ ಲೆತ್ತಂಪು ಒಂದಿಲ್ಲ ಎಲ್ಲ ಬೈಯಾಗ ಎಂಕುಲು ರಿಟರ್ನ್ ಬರ್ಪ ಇಲ್ಲ ಅದು ಬಟ್ ಆರ್ಯಾಗ ಇತ್ತೆ ಫುಲ್ ಬಂಜಾರ ನುಪ್ಪಾರ್ದುಂಡು ಪಕ್ಕ ಎನ್ನ ಫ್ರೆಂಡ್ಸ್ ನಕ್ಲು ಉಲ್ಲೇರೆ ಎಲ್ಲ ಕಾಂಡೆ ಮಧ್ಯಾಹ್ನ ಪೂರ ಹಾಕಲು ಬತ್ತು ತೂಪೇರ ಆಯನು ಅಂಚ ಚೆರಿನ್ ಆಯಿ ಮಸ್ತ್ ಎಲ್ಲಿ ಆಯ್ತು ಆಯನ್ ಪಿದೈ ಕಟ್ಟು ಪೋರೆಗ್ಲ ಆಪುಜಿ ಆಯಿಗ ಹತ್ತು ಸೆಟ್ ಆತದೆ ನನ್ಲ ಅಂಚಾದ ಆಯನ ಎಂಕುಲು ಲೆತ್ತೊಂದೇ ಪೋಂಡುಲ್ಲ. ಸೊ ದಾದಾಪುರ ಹಾಕೊಂಡು ತೂಕ ಫಸ್ಟ್ ಟೈಮ್ ಬ್ಯಾಂಗ್ಳೂರ್ಗೂ ಚೆರಿನ್ ಹೋಗ್ತು ಹೋಯ್ ಬಲ್ಲೆ ನಮ್ಮೊಟ್ಟಿಗೆ ಬ್ಯಾಂಗ್ಳೂರ್ ಹೋಗಿ ಬಲ್ಲೆ. ಹಾಯ್ ಫ್ರೆಂಡ್ಸ್ ಮಾತಿರ್ಲೇನ್ ಚೌಳ್ಳಾರ ಎಂಕುಲು ಅವೇ ವಿಶು ಎಕ್ಸ್ಪ್ಲೇನ್ ಮಲ್ತಾರತ್ತೆ. ಸೊ ಎಂಕುಲು ಇತ್ತೆ ಬ್ಯಾಂಗ್ಳೂರ್ ಪೋಂತುಲ್ಲ ಈ ಮಿಡ್ ನೈಟ್ ಸೊ ಮಸ್ತ್ ಎಕ್ಸೈಟ್ಮೆಂಟ್ ಅವಂತುಂಡು. ಸೊ ಅವೇ ಎಕ್ಸೈಟೆಡ್ ಆತು ಎಂಕುಲು ನಮ್ಮ ಜರ್ನಿ ಸ್ಟಾರ್ಟ್ ಮಲ್ತಾ ನಮ್ಮ ಇತ್ತೆದ ನಮ್ಮ ಜರ್ನಿ ದಾದ ಆಪುಂಡು ಪಂಡು ನಿಕುಲು ತೂಲಿ. ಸೊ ನಮ್ಮ ಇತ್ತೆ ಚೆರಿನೊಟ್ಟಿಗೆ ಪಿದಾರ್ದ. ಸೊ ಬಲೆ ಪೋಯಿ ಬಿತ್ ಏನು ಚೆರಿ ಮಾತ್ರ ವಿಶು ಉಳ್ಳೆರು ಬೊಕ್ಕ ವಿನೀಶ್ ಉಳ್ಳೆ ನನ್ನ ಫೇಸ್ ಬರ್ಬೇಕು. ಫೇಸ್ ಹೇಗೆ ಬರು ನೀವೇ ಸೆಲ್ಫ್ ಮಾಡ್ಕೋಬೇಕು ಹೀಗೆ ನಿಮ್ಮ ಫೇಸ್ ಬರಲ್ಲ. ಕೋಡೆ ಬತ್ನ ಕೋಡೆ ಹತ್ತು ಎಂತ ರಾತ್ರಿ ಬತ್ನ ಇತ್ತೆ ನಿಂಕುಲು ಚಾ ಪರಂತುಳ್ಳರ ಏನ್ ಕಾಫಿ ಪರಂತುಳ್ಳೆ ತುಲೆ 8 ಗಂಟೆ ಆಂಡ್ ಗೊತ್ತುಂಡೆ ಗಂಟೆ ಇತ್ತೆ 6 o'clock ಆರೆಗಂಡ್. ಸೊ ನಮ್ಮ ಇತ್ತೆ ಬಿಸಿ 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 ಕಾಫಿ ಪರಂತುಳ್ಳ ಒಡೆಗ್ ಬೈತ ಪಂಡು ಗೊತ್ತಿಜ್ಜಿ ಒಡೆಗ್ ಬೈತ 100 ಕಿಲೋಮೀಟರ್ ಒಡೆಗ್ ಬ್ಯಾಂಗ್ಳೂರ್ ದಿನ 100 ಕಿಲೋಮೀಟರ್ಸ್ ಉಂಡುಗಾರೆ. ಸೊ
ತೂಲೆ ಸರಿ ತೂಲೆ ಮೂಲಕುಲ ಒಂದುಲ್ಲೆ ಆಯ್ಗ ನಿದ್ರೆ ಡ್ರೈವಿಂಗ್ ಲಾ ಚೂರು ಏನು ಚೂರು ಚೂರು ಯಾನ್ ಚೂರು ಡ್ರೈವಿಂಗ್ ಅಂತ ಮಲ್ತೆ ಅಕುಲ್ ಮಲ್ತಾರ ಎಂಕುಲು ಚೆರಿನ ಪಾಪ ಎಂಕುಲು ಸೆಕೆಂಡ್ ಟೈಮ್ ಬಿಡೋಂತುಲ್ಲ ಹೊರ ಬಿಡ್ತಾ ಎಂಕುಲು ಸಾದಿಡು ಬಂದಾಗ ಮತ್ತೆ ಇತ್ತೆ ಬಿಡೋಂತುಲ್ಲ ಎಂಕುಲು ಸೊ ಐ ಮಸ್ತ್ ಎಕ್ಸೈಟೆಡ್ ಆತುಲ್ಲೆ ಪೂರ ವೆಹಿಕಲ್ ಪೂರ ತೂನಾಗ ಐಗು ಚೂರು ಎಕ್ಸೈಟ್ಮೆಂಟ್ ಜಾಸ್ತಿ ಆವಂತುಂಡು ಅಲ್ಪ ಪೂರ ನಾಯಿಲುಂಡು So finally we are reached to Bangalore. Airport. Bangalore airport do ulla phone tulla. ಹಲೋ ಗುರ್ತು ಪೊಯ್ಸದಿ ಬರ್ತೀರ ಬಂಡೆ ಪೊಯ್ಸದಿ ಹೆಂಗ್ ನೆನಪುಂಡು ಪೊಯ್ಸದಿ ಹೆಂಗೆ ಬರ್ತಾನ ಟರ್ಮಿನಲ್ 2 ಬತ್ತೆ ಎಂತದ್ನ ಅವು ಕೆಲವು ಫ್ಲೈಟ್ ಟರ್ಮಿನಲ್ 1 ಇಟ್ಬಿಡ್ಪೇರು ಬಿದಿ ಕೆಲವೇರೆ ಅವು ಅದ ಲೆಫ್ಟ್ ಅಂತೆ ಮತ್ತೆ ಆ ಪಾರ್ಕಿಂಗ್ ಅರೈವಲ್ಸ್ ಪಿಕಪ್ ಮಾಡ್ಲಿಕ್ಕೆ ಕೆಳಗೆ ಪಾರ್ಕಿಂಗ್ ಮಾಡ್ಲಿಕ್ಕೆ ಹಲೋ ಅಂದೆ ಬರುವಂತುಲ್ಲ ಡೌನ್ ಬತ್ತೆ ಅಂತ ಬರ್ರೇಗಿದಲ್ಲ ಒಂಚೂರು ಇದ್ದಿ ಸುರುಕು T1 ಚಿಕ್ಕೋಣ ಆಯ್ಬೆತ್ತೆ T2 ಎಂತ ಅವಳೆ ಎಂತ ಬತ್ತೆ ಎದುರು ಬರಡ ಸೊ ಅಮ್ಮನ ವೆಲ್ಕಮ್ ಮಲ್ಪರಿಗ್ ಏನ್ಲ ಸೊ ತೂಕ ಓಲುಲ್ಲಾರ ಪಂಚ ತೂಕ ಇಂಕುಲು ನಾಡೊಂತುಲ್ಲ ಇನ್ನು ನಮ್ಮ ತಿಕ್ಕಿಯರು ಎನ್ನ ಮಾಮಿ ತಿಕ್ಕಿಯರು ತೂಲೆ ಸ್ಟೈಲ್ ಹಾಯ್ ಚೆನ್ನಾಗಿದ್ದೇವೆ ನೀವು ಹೇಗಿದ್ದೀರಿ? ನಾನು ನಮಸ್ತೆ ಎಲ್ಲರಿಗೂ. ನಾನು ಊರಿಗೆ ಬಂದಾಯ್ತು, ಬ್ಯಾಂಗ್ಳೂರ್ ಏರ್ಪೋರ್ಟ್ ಅಲ್ಲಿ ಇದ್ದೇನೆ. ಸೊ ತುಂಬಾ ಖುಷಿ ಆಗ್ತಾ ಉಂಟು. ದುಬೈಯಲ್ಲಿ ಕಾದು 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 ಒಂದು 12 ಗಂಟೆ ವೇಟಿಂಗ್ ಇತ್ತು. ಸೊ ತುಂಬಾ ಟಯರ್ಡ್ ಆಗಿದೆ. ವೆಲ್ಕಮ್ ಟು ಮದರ್ ಇಂಡಿಯಾ. ಮದರ್ಲ್ಯಾಂಡ್. ಈ ಶೂ ಅವರು ಶೂ ಹಾಕಿದ್ದಾರೆ ಅದಕ್ಕೆ ಇಲ್ಲಾದ್ರೂ ಇನ್ನು ಹೈಟ್ ಆಗಿದೆ. ಎಷ್ಟು ಚಂದ ಉಂಟು ನೋಡು. ನಮ್ಮದು ಏತು ಕೊಡ್ಲು ಉಂಟಿಲ್ಲ ನಮ್ಮ ಬ್ಯಾಂಗ್ಳೂರ್ ಏರ್ಪೋರ್ಟ್. ಸಖತ್ ಉಂಟು ಬ್ಯಾಂಗ್ಳೂರ್ ಏರ್ಪೋರ್ಟ್. ಅಂದು ಅವ್ರು ತೋಜ ವೈಟ್ ದ ಮಸ್ತ್ ಜನ ಒಂದೊಂದು ಕಡೆಗೆ ಹೋಗ್ಬೇರು, ಒಂದೇ ಕಡೆಗೆ ಬರ್ಪುಜರು. ಏತು ಬರ್ತಾಂಡು ಬತ್ತದು ಜಸ್ಟ್ ಒಂಜಿ ಗಂಟೆ ಅಂಡು ಪಂಡ ಲಗೇಜ್ ಮಿಸ್ ಆದಿತ್ತು. ಲಗೇಜ್ ತಿಕ್ಕಂಡ ತಿಕ್ಕಂಡು ಲಗೇಜ್ ತಿಕ್ಕಂಡು ಮನೆಗೆಲ್ಲ ವ್ಲಾಗ್ ಸ್ಟಾರ್ಟ್ ಮಕ್ಕಳು ಬಂದು ಡೈಲಿ ವ್ಲಾಗ್ ಮಾಡಬೇಕು ಅಂದಂದು ಎನ್ನ ಮಾಮಿ ಒಟ್ಟಿಗೆ ಡೈಲಿ ಬ್ಲಾಗ್ಸ್ ಸ್ಟಾರ್ಟ್ ಹಾಕೊಂಡು ಮಾಮಿ ಅತ್ತ ಶಕ್ತಿ ವೆಚ್ಚ ಮಾಡ್ತಾರೆ. ಮಾಮಿ ಅತ್ತೆ ಅಮ್ಮ ಅತ್ತ ಪಂಡ ರಿಲೇಷನ್ ಡೇನ್ ದೋಸೆ ಸಟ್ಟಿಗೆ ಮಿಚ್ಚ ಮಾಡ್ತದೆ. ಕಲರ್ ಬೇರೆ ಬಂದರೆ ಒಂಚೂರು
ಟ್ರೈ ಮಾಡ್ತೇನೆ ನಾ ಬರ್ಮಲ ಕೈ ಅಂದಂದು ಹಕ್ಕಿಚ್ಚ ಚಿಕ್ಕು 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 ಕ್ಲಾಸ್ ಮಾಡಿ ಇರ್ಬೇಕಲ್ಲ ಅವನನ್ನು ಹಿಂಬದಿ ಮಾಡುವ ಲಗೇಜ್ ಲಗೇಜ್ ನಂಗೆ ಹೊಗಳ್ತಾ ಇದ್ದಾನೆ ಹೌದು ಗುರಿತೊಂದು ಐ ಗುರ್ತೆ ಇಜ್ಜಿ ನಿಂಕೇನ ಇಲ್ಲಡು ಫುಲ್ಲೊಂದು ಎಂತ ಗುರಿತೊಂದು ನಿಕ್ಲಿಗೆ ಮದತ್ ಪೋಂಡ ಅಂತ ನಿಕ್ಲಿಗೆ ಮದತ್ ಪೋಂಡ್ ಲಾಸ್ಟ್ ಟೈಮ್ ಬಂದಾಗ ಚಾಕ್ಲೇಟ್ ಕೊಡ್ತಿದ್ದೇವೆ ಈ ಸತಿ ಇಜ್ಜ ಲಗೇಜ್ ಜಾಸ್ತಿ ಇಜ್ಜಿಗಂತೆ ಶೇ ಅವು ಬರಿ ಮೋಸ ಅಂಡತೆ ವೈಟ್ ಗಾಡಿ ಸರಿ ಶೇ ಮೋಸ ಮೋಸ ಇಲ್ಲ ತುಲೆ ನಮ್ಮ ಇಸ್ರೇಲ್ ಅಮ್ಮನ್ ಒಲ್ತಂತು ಇಲ್ಲಕ್ ಪೋಂತುಲ್ಲ ಇಸ್ರೇಲ್ ಅಮ್ಮನ್ ಒಲ್ತಂತ ಪೋಂತುಲ್ಲ ನಮ್ಮ ಮಾತಿರ್ಲ ಒಂದೇ ಮಾತರಂಪ ನೋಡು ಅಂದ್ ಇಸ್ರೇಲ್ ಆತ್ಮಲ್ಲ ಯುದ್ಧಾಡ್ ಐತ ನಡುಟು ನಮ್ಮ ಭಾರತಗ ಬೈದಿನ ನಮ್ಮ ಅಮ್ಮನ್ ಪುಗಾರ್ದು ಒಂದೇ ಮಾತರಂಬನ್ ಒಂದೇ ಮಾತರು ನಮಸ್ಕಾರ ಮಾತಾಡ ಎಂಕಲ ಆನ್ ದ ವೇ ಬ್ಯಾಂಗ್ಳೂರ್ದು ಊರುಕು ಒಂದಿಪ್ಪನಗಾಯಕಲ್ಲ ರಥೋತ್ಸವ ತೂಂದಿಲ್ಲ ಗೋವಿಂದಾನಿ ಗೋವಿಂದ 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 ಈಗೆಲ್ಲ ಪಡುವಿದ್ರಿ ಬ್ರಹ್ಮ ಕಲಶದ ಲೈವ್ ಇನ್ನು ಆಕ್ಚುಲಿ ರಥೋರಣೆ ರಥೋಹರಣ ರಥೋಹಾರ ಇನ್ನು ಪಡುಬಿದ್ರಿ ರಥಾರೋಹಣ ಅವಂದುಂಡು ಅಂಚ ಅವಿನ ಎಂಕುಲು ಬೆಂಗಳೂರು ಹಿಡ್ದು ಪಡುಬಿದ್ರಿ ಈಗ ಆನ್ ದ ವೇ ಐತೆ ಪೋಂದಿಲ್ಲ ಅವಿನ ಎಂಕುಲು ಲೈವ್ ಎಂಕಲ್ನ ಕಾರ್ಡ್ ತೂವೊಂದಿಲ್ಲ ಎನ್ನ ಲಕ್ಕಿ ಎಂಕ್ ತೂವರೆ ತಿಕ್ಕುಂಡು ಯಾನು ಅಲ್ಪ ಇತ್ತಿಂದಾನೆ ಖಂಡಿತ ತೂವರೆ ತಿಕ್ಕುಜಿ ಏಪಲ ಲೈಫ್ ಬಿಸಿ ಅಲ್ಪ ದಾದಲ ಲೈವ್ ದಾದ ಬರ್ಪುಂಡ ತೂವರೆ ಅವೊಂದಿಜ್ಜಿ ಇತ್ತೆ ಇನಿತ್ತೆ ಮೂಲು ದೇವರ ರಥೋಕೇರ್ ನೆನ್ಪುರತ್ತು ಬಾರಿ ಖುಷಿ ಅಂಡು ಅಂಚಾದ ಇನಿ ಬಯ್ಯ ರಾತ್ರಿ ತೇರಿಗೆ ಎಂಕುಲು ಪಡುಬಿದ್ರಿ ಇಪ್ಪುವ ಸೊ ರಾತ್ರಿ ಎಂಕುಲು ಲೈವ್ ಆದಿ ಅವಳು ದೇವಸ್ಥಾನ ಇಪ್ಪುವ ಅಂಚಾದ ಇತ್ತೆ ಎಂಕುಲು ಒಂಜಿ ಲೈವ್ ಆದ ವಿಡಿಯೋ ತೂಂಪ ಒಂದಿಲ್ಲ ಹಾಸನದ ಆಂಟಿಯ ನಮ್ಮ ರೋಡ್ ಬಂದಾಗ ಎಂಕಂದ್ರೆ ರೋಡ್ ಸೈಡ್ ಘಾಟಿ ಎಂಕಲೆ ತಿಕ್ಕುನ್ ಘಾಟಿ ಜಪ್ ಕೊಟ್ಟಿತ್ತು ಆಯ್ತು ತುಂಬತ್ತ ಅವ್ಳು ಎಂಕಲೆ ಒಂದು ಬುದ್ಧನ ಕಲ್ಲಿಡು ಮಲ್ದಿನ ಬುದ್ಧನ ಸ್ಟ್ಯಾಚು ಪೂರ ಸೇಲ್ ಇಟ್ಟಿದ್ದಾರೆ ಒಂದು ಸಲ ಬರ್ತಾವ ಒಂದು ಆಸೆ ಆಗ್ತದೆ ಅಂದ ಅವ್ ಲೈಕ್ ಇದು ಶೋಕದ ಬುದ್ಧ ಉಂಡು ಸೊ ತೂತು ಬರ್ಕ ಬಲೆ ಹೋಗ್ಲಿಕ್ಕೆ ಆಗುದಿಲ್ಲ ಆ ಪುಜ್ಜಿ ದೊಡ್ಡದು ಕೇಳೋಣ ರೇಟ್ ಅವು ಮಲ್ಲ ಬೊಡ್ಚಿಯ ಬೊಚ್ಚ ಆತ ಮಲ್ಲ ಬೋಡ ಅವು ಬೊಡ್ಚಿ ಬುದ್ಧ ಕಂಡ ಇಂಚೆ ಇತ್ತು ಗಣೇಶ ಎಲ್ಲ ಉಂಡು ಅವು ಓ ಸೆಕೆಂಡ್ ಒನ್ ಅದಕ್ಕೆ ಎಷ್ಟು ಸೆಕೆಂಡ್ ಒನ್ ಬುದ್ಧ ಅದು 6800 6800 ಕರೆ ಒಂದು ಅವು ಬ್ಲ್ಯಾಕ್ ಬುದ್ಧ ಹಾಂ ಬಳಪತ್ಕಲ್ ಬಳಪತ್ತು ಕಲ್ಲಡು ಮಲ್ದಿ ನಾನು ಏತೈಕ್ ಪಂಡರು 3500 500 ಕಡಿಮೆ ಮಾಡಿ ಎಂತ ಮಾಡುವ ಎಷ್ಟಕ್ಕೆ ಹೊರ್ತೀರಿ ಎರಡ ಕೊಡ್ತೀರಾ 3000 ಜಾಸ್ತಿ ಆಯಿತು 2 ಕೊಡಿ
ಎರಡೂವರೆ ಎಂಚಿನ ಗೊತ್ತುಂಡಾ ನಾವು ಕಾಸ್ಟ್ಲಿ ಪನ್ಪಿನಂತ ಪ್ಯೂರ್ ಕಲ್ಲುಡು ಅಕಲ್ ಕೈಟ್ ಕೆತ್ತಿದಿನಗೆ ಅಂದು ಅದು ಅಂತೆ ಕಾಸ್ಟ್ಲಿ ఒక ಅಲ್ಪ ಅವಳಿತ್ತಿನ ಪೂರ ನಂದಿ ಗಣಪತಿ ದೀಪ ఒక ದೇವರನ ಹುಂಡ ಪುರ ಉಂಡಂದ ఒక ಬುದ್ಧನ ಪುರ ಉಂಡಂದ ಅವು ಪೂರೆಲ್ಲ ಅಕಲ್ ಕೈಟೆ ಮಲ್ತಿದ್ದಾರೆ ಮಿಷಿನ್ ಕಟ್ಟಿಂಗ್ ಬರ್ತಿದೆ ಸೊ ಅಂಚಾದಂತೂ ಕಾಸ್ಟ್ಲಿ ಆಟ ಅಂದ್ ಅವು ನಿಕ್ಕಲು ತೂತುಜ್ಜಾರತ್ತ ಎಲ್ಲೆಡೆ ಹೋದ್ರೆ ನಮ್ಮ ತೋಜಾದ ಉಂಡೆ ನಮ್ಮ ಕಾರಿಡು ತೋಜಕ್ಕ ಅಕುಲ ತೂವಡಕ್ಕ ನಮ್ಮ ಇತ್ತೆ ಚಾರ್ಮಡಿ ಘಾಟ್ ರೀಚ್ ಅಂಡ್ ಮಸ್ತ್ ವೆಹಿಕಲ್ ಉಂಡು ಅಂಚಿಂಚಿ ಹೇಳಿದ್ರು ಪೇಪರ್ ಹಾಕಿ ಕೊಟ್ಟಿದ್ದಾರೆ ಮಾರು ತೂಲೆ ಬುದ್ಧ ಪ್ಯೂರ್ ಕಲ್ಲದ ಬುದ್ಧ ಕೆಲವು ಬುದ್ಧ ಉಂಡು ಅವು ಪೂರ ಅಂದ್ ಸಿಮೆಂಟ್ದ ಬುದ್ಧ ಒಂದು ಫಸ್ಟ್ ಇಂಕಲ್ನ ಕಲ್ಲದ ಬುದ್ಧ ನಮ್ಮ ಇತ್ತೆ ವನಸ್ಗ್ ಎಂತದ ಕಾರಣ ವಿನೀಶ್ ವನಸ್ ಮಲ್ತು ಬತ್ತೆ ಹೋಟೆಲ್ದು ದಾಯಿಗ್ ಪಂಡ ಚೆರಿ ಒರಿಯನೆ ಬುಡ್ತು ಪೋರೆಗೆ ಆಪುಜ್ಜಿ ಅತ್ತೆ ಚೇರಿ ಸೊ ಐಕ್ ಬೇಗ ವಿನೀಶ್ ವನಸ್ ಮಲ್ತು ಬತ್ತೆ ಇಂಚ ಇತ್ತಂಡು ವನಸ್ ಎಡ್ಡೆ ಇತ್ತಂಡ ಸೊ ನೆಕ್ಸ್ಟ್ ಇತ್ತೆ ಏನ್ 40% ಅಂದ ಎಡ್ಡೆ ಇತ್ತಜ್ಜ ತೂಲೆ ಮುಕ್ಕುನ ತೂಲೆ ಏನನ್ನು ಬಿಡ್ತು ಖಾಲಿ ತಟ್ಟೆ ಅಯ್ಯೋ ಚೆರಿಲೆ ಸಂಬೈದ ಚೆರಿಲಿ ಏರ್ತು ಹೋಗ್ಬೋದು ಐಕ ಇನ್ನೊಂದು ಚೆರಿಂಟುವರೆ ಮುಂದೆ ಬರ್ತೀವಿ ಫಸ್ಟ್ ಇಂಡಿಯಾಡ್ ನಮ್ಮ ಭಾರತದ ಫಸ್ಟ್ ವನಸ್ ಬಂದಿಲ್ಲ ತೂಲೆ ಅನ್ನ ಸಾಂಬಾರ್ ಫಸ್ಟ್ ವನಸ್ ಮಾಡ್ತೀನಿ ಚೆಂಡೆ ಬಟ್ಲಿ ಚೆಂಡೆ ಒಂದು ವೈಟ್ ರೈಸ್ ಇಲ್ಲ ಎಂತಾಯ್ತು ಇನ್ನ ಊರಿಗೆ ಫುಲ್ ಲೈಟಿಂಗ್ ಮಾಡ್ತೀರಿ ಯಾರು ಬರ್ತಾ ಬಂದ್ರೆ ನಿಮ್ಮ ಊರಿಗೆ ಪುನೊಮ್ಮೆ ಸ್ವಾಗತ ಥ್ಯಾಂಕ್ ಯು ಸೋ ಮಚ್ ಏ ತುಲಾ ಎಂಕಲ್ನ ಯಾನ್ ಬರ್ಪೆ ಬಂದು ತುಲಾ ಏತು ಶೋಕ್ ಲೈಟಿಂಗ್ ಮಲ್ದಿರಿ ಅಂದತ್ತ ಯಾನ್ ಬರ್ಪೆ ಬಂದು ಲೈಟಿಂಗ್ ಮಲ್ದಿರಿ ಇಡೀ ಟೈಮ್ ಇದ್ರೆ ಬ್ರೈಟ್ ಆದುಂಟು ಈರ್ ಬೈದಿನಿ ಬ್ರಹ್ಮ ಕಲಶಕ್ಕೆ ಬಂದೆ ಅವು ಬ್ರಹ್ಮ ಕಲಶಕ್ಕೆ ಬಾರ್ದಿನ ಲೈಟ್ ಏ ವೈಶು ಅವೇ ಟೈಮ್ ಇಡು ನಿನ್ಕುಳು ವೈಶು ಎದುರು ತೋಜ ತುಲಾ ಎನ್ನ ಊರ್ದಕ್ಕಲು ಎಂಚ ವೆಲ್ಕಮ್ ಮಲ್ತೊಂದಿಲ್ಲ ತುಲಾ ನಂದು ಬಾರಿ ಗ್ರ್ಯಾಂಡ್ ವೆಲ್ಕಮ್ ಐ ಆಮ್ ಸೋ ಹ್ಯಾಪಿ ವಾವ್ ಓ ಆ ದ್ವಾರ ಉಂದೆಕ್ಕ ಬ್ರಹ್ಮಕಾಶಂ ಪೋರೆಗ ಮಸ್ತ್ ಗ್ರ್ಯಾಂಡ್ ಉಂಟು ಓ ಸಖತ್ ಅಂತದಿರ್ ಮಾರಯ್ಯ ಮಸ್ತ್ ಗ್ರ್ಯಾಂಡ್ ಉಂಟು ಭಾರಿ ಶೋಕ ಆತುಂಡು ವೈಶು ಅಂದು ಮೈಸೂರು ದಸರಾ ಲೆಕ್ಕ ಉಂಡು ಓ ತೋಜ ಪೂರ ಎಂಚ ಉಂಟು ಬಂತು ಯಾನ್ ಪಡುವಿದ್ರಿಗೆ ಎಂಟ್ರಿ ಮಲ್ತಿನೇ ಮಕ್ಳಿಗೆ ಮಸ್ತ್ ಪೂರ ಬ್ರೈಟ್ನೆಸ್ ಪೂರ ಲೈಟ್ ಆನ್ ಆತುಂಡು ಏನಲ್ಲ ಅವು ಇತ್ತ ಅವು ಲೈಟ್ ಇಪ್ಪು ಹತ್ತಿರಲ್ಲ ಕಂಬೋಡ ಅಂಡ ಲೈಟ್ ಇಪ್ಪು ಲೈಟ್ ಅದು ಇಪ್ಪಡಕಲ್ಲ ಪಡುವಿದ್ರೆ ಯಾನ್ ಮುಲ್ಕಿ ದಾಂಟಿನಿ ಪೂರ ಲೈಟ್ ಪೂರ ನಾನು ವೆಲ್ಕಮ್ ಅಂತಂದಿಲ್ಲ ಭಾರಿ ಖುಷಿ ಏನೇ ಪಾಡ್ನ ಅಂದ ಏನೇ ಲೈಟ್ ಪೂರ ಗಣಪತಿ ದೇವ್ರು ಮಾಲಿಂಗೇಶ್ವರ ದೇವ್ರು ಮಾತ್ರ ಎಂತ ವಿನ್ನ ಬಿಲ್ ತೋರಿಸುವಲೆ ಲೈಟಿಂಗ್ ಪೂರ ಬ್ರೈಟ್ನೆಸ್ ನಮ್ಮ ಊರ್ದ ಬ್ರಹ್ಮ ಕಳಸ ಏತೊಂಜಿ ಗೌಜ ಒಂದುಂಡು ಮಂಡ ನಮ್ಮ ಒಲ್ಪಲ ತೂವರೆ ಆ
ಬಾಪುಜಿ ಆತು ಗೌಜಿ ಆತು ಗಮ್ಮತ್ತು ಇಡೀ ನಮ್ಮ ತುಲಲ್ಪ ರಥ ಉಂಟು ರಥ ನೆಕ್ಸ್ಟ್ ವಿಡಿಯೋ ಎಲ್ಲದ ವಿಡಿಯೋ ತೋಜವೆ ಆಯ್ತು ಅವರದ್ದು ನೋಡಿ ಜಟ್ಪಟ್ ಒಂದು ವ್ಲಾಗ್ ಆಗಿ ಇತ್ತು ಬರುವಾಗ್ಲೇ ಒಂದು ವ್ಲಾಗ್ ರೆಡಿ ಆಯ್ತು ಎಂಟ್ರೆನ್ಸ್ ಓ ಗಾಡಿ ಪೂರ ಬುಡಂಬುಳ ರಿಕ್ಷಾ ಬಿಡ್ಬೇಡಿ ವೆಲ್ಕಮ್ ದಾಡಿ ಊಟ ಮಾತ್ರ ಬೆತ್ತಂಚಿ ತಿರ್ಗೋತೀರಾ ಯಾರು ಬಂದಿದ್ದು ವೆಲ್ಕಮ್ ಟು ಯುವರ್ ಓನ್ ಸ್ವೀಟ್ ಹೋಮ್. ನಾನು ತುಂಬಾ ಮಿಸ್ ಮಾಡ್ಕೊಳ್ತಾ ಇದ್ದೇನೆ ನಮ್ಮ ಅಜ್ಜು ಅವನಿಗೆ ಪರಿಚಯ ಉಂಟು ಉಂಟು ಅವನಿಗೆ ಎಲ್ಲರನ್ನು ಪರಿಚಯ ಉಂಟು. ಅಜ್ಜು ಚಿಕ್ಕು ವೆಲ್ಕಮ್ ಅಗೈನ್. ಚಿಂಕು ಬಾ ತುಂಬಾ ಖುಷಿ ಆಯ್ತು ಹೇಗನ್ನಿಸ್ತಾ ಉಂಟು ತುಂಬಾ ಖುಷಿ ಆಫ್ಟರ್ ಲಾಂಗ್ ಟೈಮ್? ಎಲ್ಲರಿಗೆ ನಮಸ್ತೆ. ಲಾಂಗ್ ಟೈಮ್ ಅಲ್ಲ ಒಂದು ವರ್ಷ ಆಯ್ತಲ್ಲ. പിന്നൊക്കെ ലഗേജ് മേലെ കണ്ണു ಆಯಿಗೆ ಲಗೇಜ್ ಮಿತ್ತನೆ ಕಣ್ಣುಂಡು ಅಮ್ಮ ಬತ್ತಿ ಬೆತ್ತು ಸ್ಟಾರ್ಟ್ ಅಂಡ್ ಫಸ್ಟ್ ಲಗೇಜ್ ದ ವಿಡಿಯೋ ಅಂಪುಗ ಪಂತು ನಮ್ಮ ಲಗೇಜ್ ನೀವು ಒಂಜೆ ಬೈದಿನಿ ಲಗೇಜ್ ದಾಲ ಇಜ್ಜಿ ನಮ್ಮ ಅಂಚತ್ ಲಗೇಜ್ ದ ವಿಡಿಯೋ ನಿಕ್ಲೆ ಬರ್ಪುಜಿ ಯಾನ್ ಆಲ್ರೆಡಿ ಎನ್ನ ಒಂದೆಟ್ಟು ಏನ್ ಆ್ಯಡ್ ಮಲ್ದೆ ಎನ್ನ ಯೂಟ್ಯೂಬ್ ಆ್ಯಡ್ ಮಲ್ದೆ ಲಗೇಜ್ ದ ವಿಡಿಯೋ ಜೋಕುಲ್ ಮಲ್ಪುಜೇರು ಬಂದು ಸೊ ಎಲ್ಲೇ ನಮ್ಮ ಕಾಂಡೆ ಡೇ ಸ್ಟಾರ್ಟ್ ಆಪುಂಡು ನಮ್ಮ ದೇವಸ್ಥಾನಗೂ ಪೂರ ಪೋಯಿ ನಮ್ಮ ಗಣಪತಿ ದೇವಸ್ಥಾನ ಇಂಚ ಉಂಡು ಬಂದು ವಿನೀಶ್ ವೈಶ್ ಬ್ಲಾಗ್ಡೆ ನಮ್ಮ ಒಂದು ಮಲ್ತೊಂದುಲ್ಲ ಆ ವಿಡಿಯೋ ಪಾಡೊಂದುಲ್ಲ ಮಾತೆಲ್ಲ ತೂಲೆ. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. ಬಾಯ್.